ನಮಸ್ಕಾರ ಮಾತೆರೆ ಇಗ್ಲ ಇನಿ ದಸರಾದ ಫಸ್ಟ್ ದಿನ ಅಂಚ ನಮ್ಮ ಇಲ್ಲಡೊಂಜಿ ಎಲ್ಲಿಯ ಗೆಟ್ ಟುಗೆದರ್ ಅರೇಂಜ್ ಮಲ್ದ ದಯಪಂಡ ಶಕ್ಕುನ ಡೆಲಿವರಿ ಆದ 40 days ಆದಿನಿ ಅಕಲ್ ಟೆಂಪಲ್ ಪೋಂದುಲೇರ ಅಂಚ ಅವು ಇಲ್ಲ ಚೇಂಜ್ ಮಲ್ಪುನ ಕ್ರಮ ಉಂಡತ ಐಕ್ ನಮ್ಮ ಎಡೆ ಬರ್ರೆಪ ಅಂತ ಅಂಚನೆ ಬೊಕ್ಕ ದಸರಾದ ಫಸ್ಟ್ ದಿನ ಅಲ್ಲ ಪೂರೆಲ್ಲ ತಿಕ್ಕಿಲ್ಲ ಕಾಪುಣ ಅಂದ ಅಂಚ ಪೂರ ತಿಕ್ಕುನ ಪ್ಲಾನ್ ಆದನಾಗ ಹೇಮಕ್ಕ ಪಂಡೇರಿನಿ ದಸರಾದ ಫಸ್ಟ್ ದಿನದ ಪೂರೆಲ್ಲ ಫಸ್ಟ್ ದಿನದ ಕಲರ್ ಪಾಡ್ಗ ಅಂದ ಹಲ್ದಿ ಕಲರ್ ಅಂಚ ಪೂರಾ ವೆಯ್ಟ್ ಮಲ್ತಂದುಲ್ಲ ಪೂರ ಬರ್ರ ಎಂಕಲ್ ನಾ ಮಿಸ್ಟರ್ ಏನ ಮೋಸ್ಟ್ ಇಲಿಜಿಬಲ್ ಬ್ಯಾಚುಲರ್ ಅಭಿವೈದೆ ಅಂಚನೆ ಬೊಕ್ಕ ಏನ ಪೂರೆಲ್ಲ ಒಂಜೊಂಜಿ ಡಿಶ್ ಮಲ್ತು ಕನಪೇರ ಅಂಚ ನಮ್ಮ ಡಿಶ್ ರೆಡಿ ಆತಂಡ ಇಂದು ಮ್ಯಾಂಗೋ ಏನ ಕಾಯಿ ಮ್ಯಾಂಗೋ ಹೇಮಕ್ಕ ಪಾನಿಪುರಿ ಕನಪೇರ ಐಕೋ ಇಕ್ಲ ಪಾಡ್ರೆ ಹಾಪುಂಡು ಬೊಕ್ಕ ಇಂದು ಕಾರ್ನ್ ಬೊಕ್ಕ ಪೂರ ಏನ ಕ್ಯಾರೆಟ್ ಕ್ಯೂಕಂಬರ್ ಪೂರ ಪಾಡ್ದು ಸಲಾಡ್ ವಿತ್ ಚೀಸ್ ಅವು ಪಪ್ಪಾಯ ಸಲಾಡ್ ವಿತ್ ಪೀನಟ್ಸ್ ಬೊಕ್ಕ ಇಂದು ಶೋಭಾಂಟಿ ಕೊಡ್ದು ಕಡಪಾಯರ ಮನೋಲಿ ಬೊಕ್ಕ ಕಡ್ಲೆ ಅಕ್ಕಲ್ ಬೊಕ್ಕ ಜಾಯಿನ್ ಅಪ್ಪರ ಬೊಕ್ಕ ಚಟ್ನಿ ಒಯ್ತ ಚಟ್ನಿ ನೆಂಗ್ಲ ಗೊತ್ತು ಜಂಚ ಅಂಚ ವೆಯ್ಟ್ ಮಲ್ತು ಒಂದುಲ್ಲ ಪೂರರೆಲ್ಲ ಬರ್ರ ಟೇಲ ಪಾನಿಪುರಿದ ಮೂಲ್ ಟೇಬಲ್ ಟುದಿಲ್ಲ ಅಭಿ ಟೇಬಲ್ ಮೂಲೆ ಪೂರ ಎಲ್ಲೋ ಎಂಗಲ ಪಾನಿಪುರಿದ ಎಂಗಲ ಪಾನಿಪುರಿ ಟೇಲದಾರ ಬತ್ತಿರುತ್ತ ಎಲ್ಲೋ ಬೇವರಿ ಆಗ ಓಲೇಜ್ ಎಲ್ಲೋ ಡೇಲೇಜ್ ಹೀರೋ ಬರ್ತೀವಿ sorry gip kai aata gip hine mangalevati reception ಏರ್ನವು ಸಾಯಿ ಚಿಕ್ಕ ಕೊರ್ಲೆ ವಿನೀತ ಕೊರ್ಲೆ
Right, one option is non-veg. Uncle ಬಕ್ಕ ಹಾಕೊಂಡ್ಲ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇಂಕ ಇತ್ತಲಕ್ಕೇನಿ ಗಂಟೆ 11 ಕರೆಂಡ್ ಅಂಚನೆ ಬೊಕ್ಕ ಏನ ಏನಿ ಬಣ್ಸದ ಸ್ಪೋರ್ಟ್ಸ್ ಇತ್ತಂಡ ಪೋತಿ ಜನ ಲಕ್ಕನಾಗ ಲೇಟ್ ಅಂಡ್ ಅಂಚೆತ್ತೆ ಕಾಫಿ ಮಲ್ಪುಗ ಅದೇ ಸಾಯಿ ಕಾಫಿ ಬುಡ ಮೆಚ್ಚದಲ್ಪ ಬರ್ರಜ್ಜಿ ಡೌನ್ಪುಲ್ बोल रहे कॉफी हाँ ये तो रिपोर्ट बनना कॉफी लाइफ में तो ले कॉफी ಎಂಕಲ್ ನಾ ಆಲ್ರೆಡಿ ಕಾಫಿ ಬ್ಲಾಕ್ ಕಾಫಿ ರೆಡಿ ಉಂಡು ನಾನು ಈಗ ಪೇರ್ ಪಂಡ ಶುಗರ್ ಇಲ್ಲ ದುಡ್ಡು ಕೊಡು ಏ ಅಂಚೆ ಮೂಲೆ ಹಾಟ್ ಅಂಚೆ ಸೈಡ್ ಉಂಟು ಇಟ್ಸ್ ವೆರಿ ಹಾಟ್ ವೆರಿ ಹಾಟ್ ಬೆಚ್ಚದಾಗೊಂಡು ಮುನ್ನಿ ಸಾಯ ಹಾಕೊಂಡು ತೋದೇಳು ನೋ ಚುನಾವಣೆ ತಿಂದ್ರಜ್ಜಿ ಕೊಡ್ಬೇಡ ಆಗ ಕೊಪ್ಪಲಕ್ಕ ಶುಗರ್ ಲಾಪು ಸ್ವೀಟ್ ಶುಗರ್ ಗೆ ಸ್ವಲ್ಪ ಹೊಡ್ಸಿಗೆ ಖಾಲಿ ಹಾಕೊಂಡಿಗೆ ಶುಗರ್ ಪೂರ ತಿಂದ್ರಲ್ಲಿ ಮುನ್ನಿ ಕಮ್ಮಿ ಆಯ್ತು ಕಾಫಿ ರೆಡಿ ಅಂಡ ನಾನು ಕಾಫಿ ಬರ್ಪಿನಿ ದಯಪಂಡ ಪುಲಾವ್ ಉಂಡು ಬೊಕ್ಕ ಚಪಾತಿ ಉಂಡು ಇಂಕ ರಡ್ಡಲ್ಲಿ ಇಷ್ಟ ತಿನ್ನೊಂದು ಡಿಸೈನ್ ಅಂಚನೆ ಬ್ರೆಡ್ಲ ಉಂಡು ಸ್ಯಾಂಡ್ವಿಚ್ ಮಲ್ಪರ ಇನಿ ಖಾಲಿ ಕಾಫಿ ಬರ್ಪಿನಿ ದಯಪಂಡ ಆಲ್ರೆಡಿ ಪದ್ರಡಾಣೆ ನಾನು ನಿಜನಲ್ಲ ಬ್ರೇಕ್ಫಾಸ್ಟ್ ಪೂರ ಮಲ್ಪುಚೆ ಇಂಕ ಇಷ್ಟ ಡೈರೆಕ್ಟ್ ವನಸ್ ಕೋಡೆ ಶೋಭಾಂಟಿ ಬಂದಾಗ ಗಿಫ್ಟ್ ಪತಂಬ ಇದ್ದೀರ ನಾನು ಒಂದು ಓಪನ್ ಮಾಡ್ತು ತೂತೆ ಕೊಡೆ ಒಂದು ದೇವರಿಗೆ ದೀಪಿನ ಕೀಟ ಶೋಕೊಂಡು ಚಾಮಿಗೆ ದೀಪಿನ ಒಕ್ಕಂಜಿಂದು ಎಂಗ್ಲ ಫೇವ್ರೇಟ್ ಅಕ್ಕಲ ಕಂದಿರ ಪೂರ್ಣಿಮ ಅಕ್ಕಲ ಅವೇನು ಹೈಡ್ ಮಲ್ತೀತ ಸೈಡ್ದ ಒಕ್ಕೊಂಜಿಂದು ಇನ್ನೊಂದು ಸಾಯಿ ತುಂಡೈತೆ ಪೂರ ಖಾಲಿ
ಬರ್ಡೇ ಬಾಯ್. ಹ್ಯಾಪಿ ಬರ್ಡೇ ಸಾಗರ್. ಹ್ಯಾಪಿ ಬರ್ಡೇ. ಥ್ಯಾಂಕ್ ಯು. ಸಾಯಿ ಹ್ಯಾಪಿ ಬರ್ಡೇ ಪಲ್ಲೆ ಪಪ್ಪ. ಮಿಸ್ ಯು. ಪಪ್ಪ ಮೂಲಲ್ಲ ಎಂಗಲ ಒಂಜಿ ಸಿಂಪಲ್ ಬರ್ಡೇ ಸೆಲೆಬ್ರೇಷನ್. ಸಾಯಿಗಂತೂ ಕೇಕ್ ತಿಕ್ಕಂಡ ಸಾಯಿ ಅಂತಿತ್ತೆ ಕೇಕ್ ಖಾಲಿ ಅವನ ಮುಟ್ಟ ಮುಲ್ಪನೆ ಕುಲ್ವೇರು ಪಂದು ಜೇರು. ಎಂಕಲ ಟೆಂಪಲ್ ಪಿದಾಡ್ನಿ ಮೂಲು ಬ್ರಾಮ್ಕೋ ಬಂದು ಟೆಂಪಲ್ ಉಂಡು ಎಂಕಲ. ಎಂಕಲ ಪ್ರತಿ ವರ್ಷ ನವರಾತ್ರಿಗಂತೂ ಅಡೆ ಪೋಪನೆ ಇಚ್ಚಂದಲ್ಲ ಕೆಲವು ಸಲ ಪೋಪ ಬಟ್ ನವರಾತ್ರಿಗಂತೂ ಪೋಪನೆ ಅಂಚ ಇನಿ ಪಿದಾಡ್ನಿ ಆಡಲ್ಲ ಲೇಟ್ ಆಂಡ್ ಮಸ್ತ್ ಪೂಜೆ ತಿಕ್ಕೊಂಡ ಗೊತ್ತಜಿ ಲೇಟ್ ಆಂಡತೆ ಏತನ್ ಟೈಮ್ ಆಚಿ ಪತ್ತ ಇತ್ತೆ ಜನನೇ ಇಜ್ಜಿ ಖಾಲಿ ಆಯ್ಬೇಕ ದೆಪ್ಪು ನಮ್ಮ ಮೇರ್ ತುಲ ಎರಡು ರೆಡ್ ನೆಡ್ ಪಾಯಸ ಬತ್ತೋನೇನು ಎಂಕಲ್ ಟೆಂಪಲ್ ಹಿಡ್ದು ಬತ್ತ ಅಂಚನೆ ಟಾಯ್ ಗೆತೊನ್ಗ ಅಂಚ ಇಲ್ಲಾಗ ಕೈತಲಾನಾಗ ಪಿರವಡ ರೆಸ್ಟೋರೆಂಟ್ ಅಂಚ ಜ್ಯೂಸ್ ಗೆತೊಂಡ್ಗ ಅಂದ ಟೆಂಪಲ್ ಉಡ್ಲ ವನಸ್ ಮಲ್ತ ಆಲ್ರೆಡಿ ಇನಿ ಮಾತ್ರ ಮಸ್ತ್ ರಶ್ ಇತ್ತುಂಡು ಊರ್ದಕ್ಲು ಸುಮಾರು ಜನ ಇತ್ತಿದೀನಿ ಪಂಡ ಇನಿ ಮಂಗಳವಾರಲ್ಲ ಅಂಚಲಾದಿಪ್ಪು ಬೊಕ್ಕ ದಸರಾದ ಪೂಜೆಲ್ಲ ಒಪ್ಪುಂಡು ಅಂಚ ಮಸ್ತ್ ರಶ್ ಇತ್ತು. ಸಾಯಿಗ ಕೋಲ್ಡ್ ಆತಂಡತೆ ಅಂಚ ಇತ್ತ ಜ್ಯೂಸಿಗೆ ವೇಟ್ ಮಲ್ತೊಂದು ಅಂಚ ಇತ್ತ ಜ್ಯೂಸಿಗೆ ವೇಟ್ ಮಲ್ತೊಂದುಲ್ಲ. ಸಾಯಿಗಿಜ್ಜಿ ಸಾಯಿಗ ಫ್ರೂಟ್ ಸಲಾಡ್ ನೋ ಯಮ್ಮಿ ಅವೇನೇ ಪಂತೀನಿ ಮಮ್ಮ ದಾದಿಗ ಫ್ರೂಟ್ ಮಿಲ್ಕ್ ಪಿಸ್ತಾಶೋ ಜ್ಯೂಸ್ ಬೊಕ್ಕ ಮೇಡ್ದಾದ ಏನೋ ಏನ ಫ್ರೂಟ್ ಸಲಾಡ್ ವಿತ್ ಐಸ್ ಕ್ರೀಮಾ. ಎಂಕಲ್ನ ಸಾಯಿ 11 ಗಂಟೆ ರಾತ್ರಿಗೆ ಬರ್ತದ ಟೆಂಪಲ್ ಹಿಡ್ದು ಪೇಂಟಿಂಗ್ ಏನ ಮಲ್ಪುನ್ ಸಾಯಿ ಏನ ಪೇಂಟ್ ಮನ್ಪುನ್ ಶೋಕುಂಡೆ ಓ ಕಲರು ಗುಡ್ ಬಾಯ್. ಗುಡ್ ನೈಟ್ ಪಲ್ಲೆ ಮಾತಿರೆಗ್ಲ ನಿಖಿಲ್ಲ ಜೆಪ್ಪುಲೆ ಪನ್ನೆ ಇನಿ ನವರಾತ್ರಿದ ಲಾಸ್ಟ್ ದಿನ ಫ್ರೈಡೇ ಅಂಚ ನಮ್ಮ ಪೂಜೆ ಮತಾಂಡ್ ಮಾತೆರೆಗ್ಲ ಹ್ಯಾಪಿ ನವರಾತ್ರಿ.